ಸೀದಾನೆ ಮಾರೆ ಮೂಲು ಬಲ್ಲೆಡ್ ಬರ ನಿನ್ನ ಸೆಕೆಂಡ್ ಪಿ ಸಿ ರಿಸಲ್ಟ್ ಅತ್ತ ಮಾರಿ ನೀ ಅಂದು ಮಾರೆ ಸಾವು ದಾದಾಂಡು ಮ್ಯಾಥ್ಸ್ ಆಟ ನಾತ ಪೋಂಡ ಪೋಂಡು ಮ್ಯಾಥ್ಸ್ ಪೋಂಡು ದಾದಾಂಡು ಪೋಯ್ತಿ ಅವೇ ದಾದ ಮಲ್ಪುಣ ಇನ್ನೊಂದುಲ್ಲೆ ಅಮ್ಮೆ ಫಸ್ಟೇ ಬಂತೇರು ಮಗ ಇಂಜಿನ ಅಪ್ಪ ಬಂದು ಊರ ಕಡೆ ಇಟ್ಬೋದು ಉದ್ದು ಬೈದಾರ ಪೂರ ಕಡೆ ಬಂತೇರಿ ಇನ್ನು ಕಾಂಡೆ ಸೊಸೈಟಿ ದಪ್ಪ ಬಂಡ ಅವಳ ಬಂದಿತ್ತೇರಿ ನಿಕ್ಕ ರೀ ಎಕ್ಸಾಮ್ ಬರೆಯಲ್ಲ ಅದ ರೀ ಎಕ್ಸಾಮ್ ಬರೆಯೋಲ್ಲಿ ಇತ್ತೇನ ಮಾರ್ಕ್ಸ್ ಮುನಿ ತುಂಡವನಾತ ಅವ್ ಬಲ್ಲೇ ತೊಗೊಂಡವು ಕರ್ಮ ಮಾರೆ ಅವಲಂದು ಮಾರೆ ಏ ಇಲ್ಲ ಒಟ್ಟು ಆಡ್ಕೋಣ ಸಪೋರ್ಟ್ ಇಲ್ಲ ಇಲ್ಲಾಗ ಹಾ ಪೊಯ್ ಬರ್ಬಾತೆ ಪ್ಲೀಸ್ ಮಲೆ ಪೊಯ್ ಪೊಯ್ದಿರು ಮಾರೆ ಒಂದ್ಯಾ ಕಿನ್ನಿ ಒಳ್ಳೆ ಬತ್ತೀರ ಮಾರೆ ಸಾವು ದಾದ ಮಲ್ತುನಿ ಪೊಯ್ ನಮ್ಕ ಪೋಯಾ ಬಲ ಬಲ ಸಪೋರ್ಟ್ ಬಲ ಪೊಯ್ ನನ್ನ ಬಗ್ಗೆ ಮತ್ತೆ ಸ್ವೀಟ್ಸ್ ಉಂಡಿಯಾ ಇಟ್ಸ್ ಅಂಗಡಿ ನಮ್ಗೆ ಇಲ್ಲ ಬೈದಾನ ರಿಸಲ್ಟ್ ರಿಸಲ್ಟ್ ಎಂಜ ಬಂದ ಪಾಪಾರ ಆಫರ್ ತೂಡ ಮಾರ್ಕ್ಸ್ ಕಾರ್ಡ್ ತೋಜಿಯ ಎಂಜ మ్యాథ్స్ పోతురా అందు పప్ప వస్తే ఇది పండితాడు పప్ప నా ఇంజనీర్ అప్పు చెప్పు మ్యాథ్స్ పోతుడు పప్ప సారీ పప్ప ఇవే పోయానా అందు మారే మ్యాథ్స్ పోతే దాయమండి వెచ్చ మల్పోయా దాయమండి వెచ్చ మల్పో ఇంజనీర్ నిక్కు ఏర్ బండి నిక్కు ఇంజనీర్ రావరే బండి సంబంధం నిక్కు ಇಂಜಿನಿಯರ್ ಬಿಡ್ಚಿವೆ ಅಲ್ಲಂಬುದಿಲ್ಲ ಇದು ಮಾಡಿ ಇಂಜಿನಿಯರ್ ಕಲ್ತದ್ದು ಇದು 10,000 ಮಿತ್ತು ರೂಪಜಿಗೆ ಈ ಇಂಜಿನಿಯರ್ ಆಪಿನ ಬಿಡ್ಚಿ ಈ ಟ್ರಾಫಿಕ್ ಪೊಲೀಸ್ ಅಲ್ಲ ಟ್ರಾಫಿಕ್ ಪೊಲೀಸ್ ಅಲ್ಲ ಈ ಫಸ್ಟ್ ಟ್ರಾಫಿಕ್ ಪೊಲೀಸ್ದ ಅರ್ಜಿ ಕಣ ಪೋ ಈ ಸೆಟ್ ಮಾರೆ ಚಾನ್ಸ್ ನಿನ್ನ ಅಂದ್ಯೋ ಟ್ರಾಫಿಕ್ ಪೊಲೀಸ್ ಆಡೋಕೆ ಮಾಡಿ ಇಂಜಿನಿಯರ್ ಪಪ್ಪ ಕಣ್ಪೆ ಇನ್ನಿಡ್ದು ಎಣ್ಣ ಮಗ್ಗೆ ಟ್ರಾಫಿಕ್ ಪೊಲೀಸ್ ಆಪೆ ಪಪ್ಪ ಅಂಚಣ್ಣ ರೀ ಎಕ್ಸಾಮ್ ಬರೀ ಮಾಡ್ಚಾತ ಏ ಪಪ್ಪ ಇದು ವಿಷಯ ಗೊತ್ತುಂಡ ಯಾನ್ ಬೋರ್ಡ್ ಎಕ್ಸಾಮ್ ಬರದೇ ಸಾತ ಏನ್ ಗೊತ್ತಿಲ್ಲ ಹೆಂಗ್ ಫುಲ್ ಫ್ರೀಡಮ್ ಕೊಡ್ಪಾರಂದು ಯಾನ್ ಬೋರ್ಡ್ ಅಂದೇ ಬರತಿಜ್ಜಿ ಇವೇನದ ಮಾರೆ ಮೊಬೈಲ್ ಬಂತು ಫಸ್ಟ್ ಮೂಜಿ ಕಾಸ ನಾಯಿ ದಮ್ಮಗ ಇಂಜಿನಿಯರ್ ಬೋರ್ಡ್ ಬಂದೆ ಪಪ್ಪ ಅಂಚಾತ್ ಪಪ್ಪ ಅವು ಅಕ್ಕುಲ್ ಬೋರ್ಡ್ ಅಂದೇ ಫೇಲ್ ಮಾಡ್ತೀನಿ ಯಾನು ಬರತ್ತೆ ಪನಿಯೋ ಅಂದು ಅಕ್ಕುಲ್ ಫೇಲ್ ಮಾಡ್ತೀನಿ ಅಂಚಬಣ ನಿಕ್ ಎಕ್ಕಡ್ರೆ ಮನ್ರೆ ಆತ ಜನಕ್ಕೆ ಅಕ್ಕುಲೆ ಬೈಲು ಮಲ್ತೀನಿ ಮಂದು ಪೊಕ್ಕಡೆ ಕೆಚ್ಚಿನಿ ಮಾರೆ ಬೋರ್ಡ್ ಚೀರ ತುಬೋದು ಆ ಟ್ರಾಫಿಕ್ ಪೊಲೀಸ್ ದ ಅಪ್ಲಿಕೇಶನ್ ಗಣ ಈ ಎತ್ತು ಬೇಕಾಪುನ ಆತು ಬೇಗ ಈ ಟ್ರಾಫಿಕ್ ಪೊಲೀಸ್ ಔಟ್ ಗೊತ್ತಾಡತ ಹತ್ತುದು ಮುಣಿಯ ಕಾನ್ಸ್ಟೇಬಲ್ ಏನ ಆಕೆಲ್ಲ ಮುಕ್ಕೆಲ್ಲ ಪುರ ಅವು ಮುಣಿ ಪಾತವ್ ಬತ್ತ ಎಂಕ ಖಾಲಿ ಟ್ರಾಫಿಕ್ ಪೊಲೀಸ್ ದಾಕಲ್ಲ ಮಾತ್ರ ಅಪ್ಲಿಕೇಶನ್ ಔಟ್ ಬೇಗ ಪೋತ್ ಪಾತಂಬಲ್ಲ ಬೇಗ ಮೆಸೇಜ್ ಮಾರೆ ಏ ಉಂದಾಂಡ ಮಾರೆ ಏನು ಪ್ರೊಮಿಷನ್ ಉಂಡ ಪ್ರಮೋಷನ್ ಅತ್ತಿ ಒಂದು ನಮ್ಮ ಒಂದು ಟ್ರಾಫಿಕ್ ದ ರೂಲ್ಸ್ ಉಂಡದೆ ಅಂದು ಅವು ಚೇಂಜ್ ಆಂಡದೆ ಅದುಂಟ ಹಾ ಅವು 10,000 ಬರ ಹೊರೈತಿನದೆ ಅವು ದುಮ್ಮದಲ್ಲಕ ನಾನು 1,000 ಬರ್ರೆ ಯಾವ ಎಡ್ಡೆ ಹಣ್ಣು ಮಾರೆ ಇದ್ದೇನೆ ಹೆಲ್ಮೆಟ್ ಪಾಡ್ ತಿರ್ಗೊಡಿತೀನಿ ನಾನು ಚೇಂಜ್ ಓಯ್ ಟ್ರಾಫಿಕ್ ದ ಹಾ ನಮ್ಮ ಗುಜರಾತ್ ಲೆಕ್ಕನೆ ಆತನಿತ್ತೆ ಕರ್ನಾಟಕ 10,000 ದುಮ್ಮ ಲೆಕ್ಕನೆ 1,000 ಮಗ ಇಡಬಲ್ಲ ಪಕ್ಕವನ ಫಾರ್ಮ್ ಬರ್ತೀಯ ಅಪ್ಲಿಕೇಶನ್ ಯಾನ್ ಪಂಡೆ ಆತ ಯಾನ್ ಏನಿದ್ದು ಫುಲ್ ಊಡೆ ಟ್ರಾಫಿಕ್ ಪೊಲೀಸ್ ट्रैफिक पुलिस अपन ट्रैफिक पुलिस अपन मुझे का सदा या इनके सारे कट उनतरे आपुजी सारे कट उनतरे आपुजी इंचिन ट्रैफिक पुलिस अपन ಅವರು ಟ್ರೈನಿಂಗ್ ಪೂರಾ ಏತು ಬಂಗ ಉಂಡು ಗೊತ್ತುಂಡ ನಿಕ್ಕೆ ಈ ಇಂಚಿನಂಬೆ ಏನ ಟ್ರಾಫಿಕ್ ಪೊಲೀಸ್ ಅವ್ರು ಬಂಗ ಏತು ನಂಬೆ ಈ ನಿಕ್ಕೆ ಸಾರಿ ಕಟ್ಟು ಉಂತರೆ ಆಪುಜಿ ಕೂಡ ಟ್ರಾಫಿಕ್ ಪೊಲೀಸ್ ಆಪ ಈ ಇಂಜಿನಿಯರ್ ಪರೀಕ್ಷೆ ಬರ್ತಾನೆ ಬರ್ರಿ ಉಂಟದವ್ರು ಎಕ್ಸಾಮ್ ಏನ್ ಬರಬಿಲ್ಲ ಈ ಬರಿ ಉಂಟು
ಫಸ್ಟ್ ಬೋದು ಆ ಇಂಜಿನಿಯರಿಂದ ಅಪ್ಲಿಕೇಶನ್ ಬತ್ತೊಂಬಲ್ಲ ಟ್ರಾಫಿಕ್ ಪೊಲೀಸ್ ನಾಗ್ತೆ ಈ ಇಂಕಲ ಇಡೀ ದೇಶ ಹೋಗು ಕಲ್ಲು ಇಂಜಿನಿಯರ್ ಆವಡು ಆವಡು ಫಸ್ಟ್ ಈ ಅಮ್ಮಿ ಮಗನಕಲ್ಲ ಬಾರಿ ಲಪಡ ಅಂಡತ್ತ ಮಾರೆ ಮುಕ್ಕಲ ಸಾವಸನೆ ಮುಡ್ಚಂಗ್ಲಿ